Hello guys, welcome back to my channel Shetty's Food Health Beauty ಯೂಟ್ಯೂಬ್ ಚಾನಲ್ಗೆ ಮಾತರೆಗ್ಲ ನಮಸ್ಕಾರಪ್ಪನಂದು ಇನ್ನಿತ ವೀಡಿಯೋ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲ ಒಂದುಲ ಒಂಜಿ ಪ್ರೆಗ್ನೆನ್ಸಿ ರಿಲೇಟೆಡ್ ವೀಡಿಯೋನೇ. ಸೊ ಪ್ರೆಗ್ನೆನ್ಸಿಡ್ ನಮ್ಮ ಓ ಫುಡ್ ತಿಂದಂಡ ನಮ್ಮ ಬೇಬಿದ ಸ್ಕಿನ್ ಫೇರ್ ಆದಿಪ್ಪುಂಡು ಕೆಲವರ ಕೇಂದೆರ್. ಸೊ ಐಕ್ಯಾನ್ ಈ ವಿಡಿಯೋ ಮುಖಾಂತರ ಆನ್ಸರ್ ಮಂತೊಂದುಲ್ಲ. ಸೊ ಮೇನ್ ಫುಡ್ ನಮಕ್ ಒಂತ ಸಪೋರ್ಟ್ ಮನ್ಪುನೊಂದು ಪನೊಲಿ ಅವು ಬುಂಡ ಏಪಲ ಬೇಬಿದ ಸ್ಕಿನ್ ಕಾಂಪ್ಲೆಕ್ಷನ್ ಆದಿಪ್ಪು, ಸ್ಕಿನ್ ಟೋನ್, ಸ್ಕಿನ್ ಫೇರ್ ಆಪಿನಿ ಜೀನ್ಸ್ ರಿಲೇಟೆಡ್ ಎಂದು ಪನೊಲಿ. ಜೀನ್ಸ್ ದ ಮಿತ್ ಅಮ್ಮ ಪಪ್ಪ ವಾ ಕಲರ್ ಉಲ್ಲೆರ್ತೊಲೆ ಅಂಚನೆ ಐಟ್ ಓವಾಂಡಲ ಒಂಜಿ ಬೇಬಿಗ್ ಕಲರ್ ಬರ್ಪುಂಡು. ಸೊ ಇಟ್ಸ್ ಜೀನ್ಸ್ ರಿಲೇಟೆಡ್ ಒಂದು ಪನೊಲಿ. ಸೊ ಫುಡ್ ಓ ತಿಂದಂಡ ಬೇಬಿಗೆ ಎಡ್ಡೆ ಅಂದ ಸ್ಕಿನ್ಗೆ ಸಪೋರ್ಟ್ ಮಲ್ಪುಂಡು ಪಂಡ ಪೊಮೊಗ್ರಾನೇಟ್ ಪಂಡ ದಾಳಿಂಬೆ ಹಣ್ಣೊಂದು ಪನ್ಪೆರತ ಅವೇನ ನಮ್ಮ ಡೈಲಿ ಪ್ರೆಗ್ನೆನ್ಸಿ ಜರ್ನಿಡ್ದು ಒಂಜಿ ಎಲ್ಯ ಕಪ್ಪುದಾತ ತಿನ್ನೊಂದು ಬತ್ತಂಡ ಅವು ನಿಕ್ಲೆಗ್ ಎಡ್ಡೆ ಸಪೋರ್ಟ್ ಮನ್ಪುಂಡು. ಅಂಚನೆ ಬೆರೀಸ್ ನಮ್ಮ ಬ್ಲ್ಯಾಕ್ ಬೆರಿ, ಸ್ಟ್ರಾಬೆರಿ, ಬ್ಲೂಬೆರಿ ಬೊಕ ಸಿಟ್ರಸ್ ಐಟಮ್ಸ್ ಪಂಡ ಪುಳಿ ಇತ್ತಿನ ಅಂಶ ಅವೇನು ತಿನ್ನೊಂದು ಬತ್ತಂಡಲ ಎಡ್ಡೆ ಡೈಲಿ ಒಂಜಿ ಪೇರಳೆ ತಿಂದಂಡಲ ನಿಕಲ್ನ ಬಾಡಿಗೆ ಬೋಡಾಪಿನಾತ್ ಲೈಕೋಪೀನ್ ಪನ್ಪಿನ ಒಂಜಿ ಅಂಶ ಅವು ಆ ಒಂಜಿ ಪೇರಳೆ ಹಣ್ಣೋಡು ತಿಕ್ಕೊಂಡು. ಸೊ ಈ ಲೈಕೋಪೀನ್ ನಮ್ಮ ಸ್ಕಿನ್ಗೆ ಮಸ್ತ್ ಎಡ್ಡೆ ಅಂಚನೆ ಶುಗರ್ ಕಂಟ್ರೋಲ್ ಮನ್ಪರಲ್ಲ ಮಸ್ತ್ ಎಡ್ಡೆ ಅಂಚ ಬೊಕ ಇಮ್ಯುನಿಟಿ ವೈಸ್ಗೆ ನಿಕ್ಲೆಗ್ ಈ ನೆಲ್ಲಿಕಾಯಿ ಉಂಡತೆ ಈ ನೆಲ್ಲಿಕಾಯಿನ ಡೈಲಿ ಮಾರ್ನಿಂಗ್ ಒಂಜಿ ನೆಲ್ಲಿಕಾಯಿನ ನಿಕಲು ಜ್ಯೂಸ್ ಮಂತದ್ಲ ಯೂಸ್ ಮಲ್ಪೊಲಿ. ಇಜನ ಅಂಚನೆ ತಿನ್ಪುಂಡು, ನಾನು ಅಂಚಲ ತಿನ್ನೊಲಿ ನಿಕ್ಲೆಗ ಒಂಜಿ ಎಡ್ಡೆ ಇಮ್ಯುನಿಟಿಲ ಕೊರ್ಪುಂಡು. ಅಂಚನೆ ಅವಲ ಒಂಜಿ ಸಿಟ್ರಸ್ ಐಟಮ್ ಆದಿಪ್ಪುಂಡು ದಾಯೆಪಂಡ ಪುಳಿ ಅಂಶ ಇಪ್ಪುನಂಚಿನ ಒಂಜಿ ಫ್ರೂಟ್ ಉಂದು ಪನೊಲಿ. ಅಂಚನೆ ಮೋಸಂಬಿ ನಮ್ಮ ಬಾಡಿನ ಡಿಹೈಡ್ರೇಟ್ ಆಯರ ಬಿಡ್ಪುಜಿ ಆರೆಂಜ್ ಮೋಸಂಬಿ ಮಾತ. ಸೊ ಅವೇನು ನಮ್ಮ ಜಾಸ್ತಿ ಕನ್ಸ್ಯೂಮ್ ಮನ್ಪೊಡು ಪ್ರೆಗ್ನೆನ್ಸಿ ಜರ್ನಿಡ್ ಅವು ನಿಕ್ಲೆಗ್ ಹೈಡ್ರೇಟ್ ಆದ ನಮ್ಮ ಸ್ಕಿನ್ನನ್ನು ದಿಯರೆ ಒಂಜಿ ಎಡ್ಡೆ ಫ್ರೂಟ್ ಒಂದೇ ಪನೊಲಿ ಬೊಕ್ಕ ಆತೆ ಬೆನಿಫಿಟ್ ನಮ್ಮ ಬೇಬಿಗ್ಲ ಉಂಡು. ಸೊ ನಮ್ಮ ಪ್ರೆಗ್ನೆನ್ಸಿ ಜರ್ನಿಡ್ ನಮ್ಮ ದಾದ ತಿನ್ಪ ಅವೇ ನಮ್ಮ ಬೇಬಿಗೆ ಪೋಪಿನಿ. ಸೊ ಅಂಚೆಪ್ಪುನಗ ನಮ್ಮ ತಿನ್ಪುನ ಆಹಾರನ ನಮ್ಮ ಟೈಮ್ ಟು ಟೈಮ್ ಕರೆಕ್ಟ್ ಆದಿಗೆ ತೊಂಡ ನಮ್ಮ ಬೇಬಿದ ಓವರಾಲ್ ಹೆಲ್ತ್ಲ ಅದೇ ಎಡ್ಡೆಪ್ಪುಂಡು. ಮೇಯ್ನ್ಲಿ ನಿಕ್ಕಲು ಮಸ್ತ್ ಹ್ಯಾಪಿ ಆದಿಪ್ಪೊಡು ಈ ಪ್ರೆಗ್ನೆನ್ಸಿ ಜರ್ನಿಡ್. ಸ್ಟ್ರೆಸ್ ಮನ್ಪೊಡ್ಚಿ ಆರಾಮಾದಿಪ್ಪುಲೆ ತಿನ್ಪುನ ಕ್ವಾಂಟಿಟಿ ಒಂತೊಂತ ಇಪ್ಪಡು ಆಂಡ ಫುಡ್ ಮಾತ್ರ ಟೈಮ್ ಟು ಟೈಮ್ಗೆ ತೊಂದೆ. ಸೊ ಪಪ್ಪಾಯ, ಪೈನಾಪಲ್ ಸ್ಕಿಪ್ ಮನ್ಪುಲೆ ಅವು ಬುರ್ದು ಬೇತಾವು ಆಲ್ಮೋಸ್ಟ್ ಫ್ರೂಟ್ಸ್ ನಿಕ್ಲೆಗ್ ಕನ್ಸ್ಯೂಮ್ ಮನ್ಪೊಲಿ. ಓ ಫ್ರೂಟ್ ನಿಕ್ಲೆಗ್ ಇಷ್ಟ ಅವೆನ್ ನಿಕ್ಲೆಗ್ ಕನ್ಸ್ಯೂಮ್ ಮನ್ಪೊಲಿ. ಆ್ಯಪಲ್ ಎಡ್ಡೆ ಆ್ಯಕ್ಚುಲಿ ಡೈಲಿ ಒಂಜಿ ಅರ್ಧ ಆ್ಯಪಲ್ ಇಜ್ಜಿಂಡ ಫ್ರೂಟ್ ಸಲಾಡ್ ಮಂತಿನೋಡು ಮಾತೆಲ್ಲ ಒಂಜಿ ಅರ್ಧ ಕಟ್ ಮಂತದ್ದು ಒಂಜಿ ಸ್ಮಾಲ್ ಒಂಜಿ ಕ್ಯೂಬ್ ಸೈಜ್ ದಾತ ಪೀಸಸ್ ಮಂತೊಂದು ಐಕ್ ನಿಕ್ಲೆಗ್ ಬೋಡಾಂಡ ಚಾಟ್ ಮಸಾಲ ಅತ್ತಂಡ ಒಂತೆ ಪಿಂಕ್ ಸಾಲ್ಟ್ ಪಾರ್ದು ಕನ್ಸ್ಯೂಮ್ ಮನ್ಪೊಲಿ. ಸೊ ಅವು ನಿಕ್ಲೆಗ್ ಒಂಜಿ ಒಂಜಿ ಫ್ರೂಟ್ಸ್ದ ಒಂಜಿ ಪ್ಯಾಕೇಜ್ ಲಕ ನಿಕ್ಲು ಮಾತ ಫ್ರೂಟ್ಸ್ ಒಂದು ಐಟಮ್ ಮಿಕ್ಸ್ ಮಂತದ್ದು ತಿಂದುಪ್ಪುವರು. ಅಂಚನೆ ವೆಜಿಟೇಬಲ್ ವೈಸ್ಲ ಅಂಚನೆ ಸಲಾಡ್ ಮಂತ ತಿನ್ನೊಲಿ. ಖಾಲಿ ಕುಕ್ಕುಂಬರ್, ಕ್ಯಾರೆಟ್, ಬೀಟ್ರೂಟು ಆತೆ ಬೇತಲ ನಿಕ್ಲೆಗ್ ಅವೆನ ಕಟ್ ಮಂತದ್ದು. ಸೊ ಟೊಮೆಟೊ ಜ್ಯೂಸ್ಲ ನಿಕ್ಲೆಗ್ ಒಂಜಿ ಎಡ್ಡೆ ಸ್ಕಿನ್ ಟೋನ್ಗೆ ಹೆಲ್ಪ್ ಮಲ್ಪುಂಡು ಒಂದೇ ಪನೊಲಿ. ಸೊ ಟೊಮೆಟೊ ಜ್ಯೂಸ್ ಮಾತ ಪರಿಯರ ಅಂತ ಕಷ್ಟ, ಟೊಮೆಟೊ ಪ್ಯೂರಿ ಎಂದು ಪನ್ಪತ. ಸೊ ಅವೆನ್ ಮಾತ ಕನ್ಸ್ಯೂಮ್ ಮನ್ಪೊಲಿ. ಸೊ ಇನ್ನಿತ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮಂತದ ಶೇರ್ ಅಂಚನೆ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ. ಎನ್ನ ವೀಡಿಯೋಸ್ ನಿಕ್ಲೆಗ್ ಇಷ್ಟ ಆಂಡ ಪ್ಲೀಸ್ ಕಮೆಂಟ್ ಸೆಕ್ಷನ್ಡ್ ಪನ್ಲೆ. ಸೊ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಆ್ಯಂಡ್ ನೆಕ್ಸ್ಟ್ ನಿಕ್ಲೆಗ್ ಅಪ್ಕಮಿಂಗ್ ವೀಡಿಯೋಸ್ಡ್ ಏನು ಇಂಚನೆ ಒಂಜಿ ಎಡ್ಡೆ ವಿಷಯದ ಬಗ್ಗೆ
ವಿಡಿಯೋ ಮನ್ಪೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್.